ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆದ ಮಾತ ಸತ್ಯ ಚಿತ್ತೊಳಗೆ ನೀಟಪಡ್ಡ ಬರೋನಗ ಯಾನು ಪೊರ್ತು ತತ್ತದ ಬತ್ತನಾಯೆ ದಿನ ತತ್ತದ ಬತ್ತನಾಯೆ ಕಾರಣ ಸತ್ಯ ಚಿತ್ತೊಳ್ನ ಸೇವೆದ ಪುದೇನೆಂಕ್ ಎಲ್ಲಿಯ ಪ್ರಾಯಡೆ ಮುದ್ರೆ ಕಟ್ಟದು ಕೊಡ್ತೀರ ಅಂಚಾಯ ನಡೆದ ಅವರ ಮುರಣದ ದಿನ ಬರ್ರೆ ಎಂಕ ಸಾಧ್ಯತೆ ಆತಜಿ ಇನ್ನಿತ ದಿನ ಬತ್ತಂಡಲ ಏನ ಪ್ರೀತಿಗೆ ಮತ್ತರ್ಮೆಗೆ ಲೆಪುಡಾದು ಎಂಕ ಸರಿಯಾಗಿ ನಂಚಿತ್ತನ ಮಾನಾದಿಗೆನ ಕೊರ್ದು ಎಂಡ ಪಾತೆರ್ರೆ ಅವಕಾಶ ಕೊರ್ನ ಐಟ್ಲ ಈ ಸಂಘಟಕರನೊಟ್ಟಿಗೆ ಇನ್ನು ಕ್ಷೇತ್ರದ ಮುಖ್ಯಸ್ಥರನಕಲ್ ಪಾತೆರ್ನ ಈ ವೇದಿಕೆಡು ನಿಜವಾದ ಎಂಕ ಪಾತೆರ್ರೆ ಅವಕಾಶ ಜನ ಉಪಸ್ಥಿತಿ ಅದು ಇಪ್ಪೊಡಿತ್ತಂಡು ಆಂಡಲ ಎನ್ನ ಪಾತಿರನು ಆರು ಪಾತಿರ್ವೇರೆ ಪಣಪನಂಚಿತ್ತನ ಒಂಜಿ ಹೃದಯ ವೈಶಾಲ್ಯತೆನ ತೊಚ್ಪಾಯಿನಂಚಿತ್ತಿನ ನಮ್ಮ ಧನಂಜಯಣ್ಣಗೆ ಅಂಚನೆ ವೇದಿಕೆ ಇಡ್ತಿನಂಚಿತ್ತಿನ ಮಾತ ಭಿನ್ನರೆಗಲ ಮಾಧ್ಯಮದ ಮುಖೇನ ತೂಪನಂಚುತ್ತಿನ ಮಾತ ಬಂಧುಳೆಗಲ ಯಾನ ಮಲ್ಲ ತರತಗ್ಗಾದ ಬೆರಿಬಗ್ಗಾದ ಮಲ್ಲ ಸೊಲ್ಮೇಲೆನೆ ಸಂದೈತ ಮಾಡ್ತಂದುಲ್ಲೆ ಒಂಜಿ ರೀತಿಡು ಎಂಕಲ ಸಂಬಂಧ ಉಂಡು ಮುಖ್ಯಸ್ಥೆ ಬಂಡ ಯಾನ್ಲ ಒಂಜಿ ಕ್ಷೇತ್ರದ ಮುಖ್ಯಸ್ಥೆ ಆದಲ್ಲೇ ವಾ ಮುಖ್ಯಸ್ಥೆ ಎಂಕಲ ಕುಟುಂಬದ ದೈವದ ಆರಾಧನೆ ಆಪುಂಡು ಪ್ರತಿ ವರ್ಷ ಅವಲಿ ಯಾನ ಮುಖ್ಯಸ್ಥೆ ಆದಲ್ಲೇ ತುಳುವ ನೆಲಟ್ಟು ಪ್ರತಿ ಒರಿಲ ದೈವದ ಚಾಕಿರಿದ ಕುಲು ಒಂದು ಪಣಪನ ಶಬ್ದ ಎಡ್ಡೆ ಅಂತ ತೋಜುಂಡು ದಾಯಕೇಂಡ ಅವು ಗಡಿಬತ್ತಿನ ಕುಲಾದಿಪ್ಪು ನೇಮ ಮಲ್ಪುನ ಕುಲಾದಿಪ್ಪು ಮಲ್ಪವನ ಕುಲಾದಿಪ್ಪು ಪ್ರತಿ ಒರಿಲ ದೈವದ ಸೇವಕರು ಆಂಡ ದೈವದ ಸೇವಕರಿಗೆ ಒಂಜಿ ಲೆಕ್ಕಾಚಾರ ಉಂಡು 14 ಗುತ್ತು 14 ಉಳಗುತ್ತು 14 ಚಾಕಿರಿ ಮಾನ್ಯರು ಈ 40 ವಿಭಾಗದ ತುಳುನಾಡದ ದೈವಾರಾಧನೆ ಭಾರಿ ಅಚ್ಚುಕಟ್ಟಡು ಪೀರಾಕದ ಆಡಳಿತ ವರ್ಗ ಪಂಡ ಅರಸೊತ್ತಿಗೆ ದಕ್ಕಲು ಮಲ್ತದಿತ್ತೇರ ಆನಿದ ಕಾಲಡು ಅರಸೊತ್ತಿಗೆ ಪೋದು ಐಡೊಕ್ಕ ಸೇನಾಧಿಗೆ ಮನೆ ಬತ್ತಂಡು ಇತ್ತೆ ಎಂಡೋಮೆಂಟ್ ಕಮಿಟಿಗೆ ಮನೆ ಬತ್ತಂಡು ಇತ್ತೆ ಒಂಜಿ ಊರೂರುಡ ಆಡಳಿತದ ವ್ಯವಸ್ಥೆನೇ ಒಂಜಾತು ತ್ರಾಸಿಡು ತತ್ತನಂಚೆತ್ತನ ಸ್ಥಿತಿ ನಿರ್ಮಾಣ ಆನಂದಲ್ಲ ಅವೇನೆ ಕನತದ ತ್ರಾಸಿಗೆ ಉಂತವಡು ನಂಡ ಆಡಳಿತದ ಅಕಲ್ನ ಬಂಗ ಅವು ಅಕಲಿಗೆ ಮಾತ್ರ ಗೊತ್ತು ಅಂಜಾಯ ನಡೆದ ಅವರ ಇನಿತ ದಿನತ ಈ ಒಂಜಿ ಸಂಗೋಷ್ಠಿದ ಜವಾಬ್ದಾರಿ ಇಪ್ಪುನು ಈ ಕ್ಷೇತ್ರದ ದೈವಾರಾಧನೆ ನಡಪ ಒಂದು ಪೋಪನ ಅಕಲ್ನ ಬಗೆಟಿಪ್ಪುನಂಚೊತ್ತನ ವಿಚಾರ ಬಂದುಳೆ ಒಂಜಂತು ನಮ್ಮ ಸತ್ಯ ನೆನೆಪುದಿವಳು ಬಾರಿ ಧನಂಜಯ ಕುಂಬಳೆ ಮೇ ಧನಂಜಯನ್ನೇ ಪಣ್ಣ ಪಾತಿರ ನೂದೆಟ್ಟು ಸಾವಿರ ಸರಿ ದಾಯಂದು ಕೇಂಡ ಈ 14 ಚಾಕಿರಿ ವರ್ಗ ಪಣಪನ ಎಂಕುಲು ಎಂಚಿನ ಉಳ್ಳನ ಎಂಕುಲೆಗೆ ಒಂಜಿ ಕ್ಷೇತ್ರಗೂ ನೇಮ ಕಟ್ಟೇರೆ ಬತ್ತಂದಂಡ ಅತ್ತಂಡ ಚಾಕಿರಿಗೆ ಬತ್ತಣದಂಡ ಎಂಕುಲು ಅಲ್ತ ಖಾಲಿ ಪೋಪುಜ ಅಕುಲು ಕೊರ್ನಂಚಿತ್ತನ ಪಣವುನು 11 ಪೋಪ ಆತ ಮಾತ್ರ ಅತ್ತಂದೆ ಎಂಕುಲು ಬತ್ತಿ ಬೆಟ್ಟಿಗೆ ಎಂಕುಲೆಗೆ ಬೋಡಾಪನ ಬಂಜಿಗೆ ಬಾಟನೆ ತಾದಿಗೆ ಪಣವು ಒಂದು ಪೂರ ಆ ಮುಖ್ಯಸ್ಥರನಕಲು ಕೊರ್ಪೇರು ಎಂಕುಲು ಖಾಲಿ ಪೋಪನ ಕ್ರಮಜ್ಜಿ ಈತ ವ್ಯವಸ್ಥೆನ ಮಲ್ಪೊಡುಂದಂಡ ಅಕಲೆ ಖಾಲಿ ಒಂಜಿ ತಿಂಗಳದ ತಯಾರಿ ಅತ್ತು ಐದು ಜಾಸ್ತಿಯೇ ತಯಾರಿ ಮುಖ್ಯಸ್ಥರನಕಲ್ನ ಉಂಡು ಯಾನ ಮುಖ್ಯಸ್ಥರನಕಲ ಮೆಚ್ಚೇರೆ ಪಣಪುನ ಪಾತೆರತ್ತು ಒಂದು ವಾಸ್ತವ ಸತ್ಯ ಐಕ್ ಬೋಡಾದೆ ಯಾನೊಂಜಿ ಒಂಜಾತ ವಿಭಾಗದ ಕಲ್ಡ ಪನ್ರೆಂಡು ದಯಾನಂದಣ್ಣ ಈರೊಂಜಿ ನಾಟಕ ಕಲಾವಿದೆ ಎಂಗ್ಲ ನಿರೂಪಕರೇ ಗೊತ್ತುಂಡು ಈರ್ಲ ಒಂಜಿ ನಾಟಕ ಕಲಾವಿದೆ ಈರೊಂಜಿ ಯಕ್ಷಗಾನ ಕಲಾವಿದೆ ದಾಯೆ ಈರೆಗೆ ದೈವಾರಾಧನೆ ಚಲನಚಿತ್ರ ನಾಟಕದ ಪ್ರದರ್ಶನ ಈರೆ ಮಲ್ಪೆರೆ ಬಲ್ಲಿ ಎರಡು ಪ್ರಶ್ನೆ ಮಾಡಿರು ದಾಯೆ ದೈವದ ಕೊಡಿಯಡಿಟ್ಟು ನೇಮ ಕಟ್ಟುನ ಕುಲೆ ನಾಟಕಡು ಯಕ್ಷಗಾನಡು ನೆಟ್ಟು ದಾಯ ಮಲ್ಪೆರಲ್ಲಿ ಬಕ್ಕಲ ಪೊರ್ಲಾ ಪೂಜ ಪನ್ಪನ ಪ್ರಶ್ನೆ ಎತೋ ಸರ್ತಿ ಪಾಡ್ದೇರು ನಿಕುಲು ಈತ ಸಮಯ ನಿಕುಲು ತೂವಲಿ ದಯಾನಂದ ಕತ್ತಲ್ ಸಾರ್ ಪಣಪನಂಚಿತ್ತನ ಒಂಜಿ ವ್ಯಕ್ತಿನ ಮುಖೇನ ದೈವದ ಕಲತಕ್ಲಿ ನಿಕುಲೊಂಜಿ ಭೂತ ಕನ್ನಡದಿದ್ದು ತೂವಲಿ ತೂಯರಂದಂಡ ಎತೋ ಅವಕಾಶಲಿತ್ತಂಡ ವಿಶ್ವದಾದ್ಯಂತ ತಿರ್ಗದ ಬರ್ಪನ ಯೋಗ ದೈವ ದೇವರೆಂಕ ಕೊಡ್ತೇರು ಆಂಡ ಇನಿವರೆ ಮುಟ್ಟೋ ದೈವದ ಬಗೆಟ್ ನೇರ್ದು ಪಿರಾಕಡೆ ಒಂಜಾತ್ 10-20 ವರ್ಷ ದುಂಬು ತುಳುನಾಡ ದೈವಾರಾಧನ ರಕ್ಷಣಾ ಚಾವಡಿ ಕಟ್ಟಿನಪಗ ದೈವದ ಕ್ಷೇತ್ರದ ಮುಖ್ಯಸ್ಥರು ದೈವದ ಪರಿಚಾರಕ ವರ್ಗ ಮುಗಲು ಪೂರ ಒಟ್ಟಾದ ಚರ್ಚೆ ಮಲ್ತದೆ ದೈವಾರಾಧನೆ ಓ ಪ್ರದರ್ಶನ ಓ ನಿದರ್ಶನ ಪನ್ಪನ 2 ವಿಭಾಗ ಆದಿತ್ತನು ದೈವಾರಾಧನೆ ಪಂಡ ದಾದ ಒಂದು ಜನಪದೀಯತೆ ಅಡಕವಾಯಿನ
ದೈವಿಕ ಕಲೆ ಪಣಪುನವು ಆನಿ ಘೋಷಣೆ ಆದಿತ್ತಂಡು. ಜನಪದ ಕಲೆ ಓ ಒಂದು ಕೇಂಡ ದೈವಾರಾಧನದ ಉಳೈಡು ಇಪ್ಪುನಂಚೆತ್ತನ ಪಾರ್ಧನ ಆ ಬಾಯಿಡ್ದು ಬಾಯಿ ಬತ್ತ ನಾವು ಆ ಪಾರ್ಧನ ಪಣಪುನ ಹಕ್ಕು ಬೆರಣೆರೆಗಳುಂಡು, ಬಂಟೆರೆಗಳುಂಡು, ಬಿಲ್ಲವೆರೆಗಳುಂಡು, ಮಾತವರ್ಗದ ಕಲೆಗಳುಂಡು. ಇನ್ನು ಗಿಟಗೆರೆ ರಾಮಕ್ಕ ಮುಗೇರ್ತಿ ಅರೆಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕದಂಡ ಆರ ಪಾರ್ಧನ ಸಾಹಿತ್ಯಡು ಪ್ರಬುದ್ಧ ಆಯ್ನೆಟ್ಟು. ಇನ್ನು ನಮ್ಮ ಕರ್ಗಿ ಶೆಟ್ಟಿ ಆದಿಪ್ಪು, ನೀಲಮ್ಮ ಪೂಜಾರ್ತಿ ಆದಿಪ್ಪು, ಎನ್ನಮ್ಮ ಶ್ರೀಮತಿ ಭವಾನಿ ಆದಿಪ್ಪು, ಮೊಕುಲಪುರ ಜನಪದ ಪ್ರಶಸ್ತಿಯನ್ನು ಪಡೆತಿರಂದಾಂಡ ಆ ಪಾರ್ಧನ ಅವು ಎಂಕಲ್ನ ಮಾತ್ರ ಹಕ್ಕತ್ತಂದು ದೈವದ ಕೊಡಿಯಡಿಟ್ಟು ನೇಮ ಕಟ್ಟುನಕಲ್ನ ಮಾತ್ರ ಹಕ್ಕತ್ತು ದೈವಾರಾಧನೆ ಏರುಪುರ ಮಲ್ಪಿರ ಅಕಲ್ನ ಮೂಲ ಹಕ್ಕುವವು ಕೆಂಡ ಪಾರ್ಧನನು ಕಲ್ತೊನ್ನವು ಪಾರ್ಧನದ ಪಾರಿಭಾಷಿಕ ಶಬ್ದೊಳೆನು ಅರ್ಥ ಮಲ್ತೊನ್ನಂಚೆತ್ತನ ತಾಕತ್ತನ್ನು ಗಳಿಸವು ನಾವು ಅವು ಇನಿ ಬಂಟೆರೆ ಸಂಧಿ ಆದಿಪ್ಪು ಅತ್ತಂಡ ಸಿರಿ ಪಾರ್ಧನ ಆದಿಪ್ಪು ಒಂದು ಪೂರ ತುಳುನಾಡದ ವ್ಯಾಪ್ತಿ ಬೊಕ್ಕ ತುಳುನಾಡದ ಶಬ್ದ ಸ್ವಾರಸ್ಯಲಿನ ಮಾತ ನಂಗೆ ಎತ್ತಾದು ಕೊರ್ಪುಂಡು ಐಕಬೋಡಾದು ಜನಪದ ವಿಭಾಗವು ಅತ್ತಂಡ ಆರಾಧನೆ ವಿಭಾಗ ದೈವಿಕ ವಿಭಾಗವು ಇಡೀ ರಾಜ್ಯ ಸೇರ್ದು ಮುಖ್ಯಸ್ಥರನಕಲ್ನ ಒಂದು ಸಂಕಲ್ಪದನ್ವಯ ಇಡೀ ರಾಜ್ಯ ಸೇರ್ದು ಎಣ್ಣೆ ಬೂಳ್ಯೊಡ್ದು ಪಿರಿಬೂಳ್ಯವರೆ ಮುಟ್ಟದ 14 ಕಟ್ಲೆದ ಚೌಕಟ್ಟುಂಡು. ಇಡೀ 14 ಕಟ್ಲೆ ಬಂಡ ಅವೇನ ಅಂದು ಕೇಳಿರ ಆಹಾ ಬೆದ ಬೇತೆ ಮರ್ಗಿಲ್ಡ್ 14 ಕಟ್ಲಿನ ತೂಪುನ ಕ್ರಮ ಉಂಡು. ಒಂಜಿ ಮಣ್ಣ ಮುಹೂರ್ತದ ಬತ್ತಿನ ಮರಜಾಪುನವರೆ ಮುಟ್ಟೊಂಜಿ 14 ಕಟ್ಲೆ ಉಂಡು. ಮಣ್ಣ ಮುಹೂರ್ತದ ಬತ್ತಿನ ಮರಜಾಪುನವರೆ ಮುಟ್ಟ 14 ಕಟ್ಲೆ ರಾಜನ್ ದೈವದ ಕೊಡಿಯಡಿತ ಅಂಚೆನ ದೈವದ ಕೊಡಿಯಡಿಟಿ ಎಣ್ಣೆ ಬೂಳ್ಯದ ಬತ್ತಿನ ಪಿರಿಬೂಳ್ಯವರೆ ಮುಟ್ಟದ ಒಂಜಿ 14 ಕಟ್ಲೆದ ಚೌಕಟ್ಟುಂಡು. ಕೂಡೊಂಜಿ 14 ಕಟ್ಲೆದ ಚೌಕಟ್ಟುಂಡು. ಪದ್ರಾಡು ಸಂಕ್ರಾಂತಿ ಚೌತಿ ಪರ್ಬ ಅಡೆ 14 ಆಂಡು ಪದ್ರಾಡು ಸಂಕ್ರಾಂತಿ ಚೌತಿ ಪರ್ಬ ಬೊಕ ತರೆ ಮುಡಿಪು ಬೊಕ ನಾಗತನು ಇಡೆ 14 ಆಂಡು ಉಂದೊಂಜಿ 14 ಕಟ್ಲೆದ ವಿಭಾಗ ಉಂಡು. ಕೆಲವು ಕಡೆ ಆ ಪದ್ರಾಡು ಸಂಕ್ರಾಂತಿ ಐತೊಟ್ಟಿಗೆ ದೊಂಪಂದ ಬಲಿ ವಾರ್ಷಿಕ ಉತ್ಸವ ಪಣಪುನಂಚಿತ್ತಿನ ರಡ್ಡು ಸೇರ್ಸಾದು 14 ಕಟ್ಲಿನ ಲೆಕ್ಕ ಮಲ್ಪನಕಲು ಲೇನು ಒಂದು ಪೂರ ದೈವದ ಕೊಡಿಯಡಿಟ ಅಂತೂ 14 ಪಣಪುನವನಂಕ ಭಾರಿ ಪ್ರಾಮುಖ್ಯ. ದೇವರಿಗೆ ಷೋಡಶೋಪಚಾರದ ಸೇವೆ ದೈವಳಿಗೆ 14 ಕಟ್ಲೆ ಐತೊಟ್ಟಿಗೆ ದೈವಳಿಗೆ 14 ಕಟ್ಲೆ ಐತೊಟ್ಟಿಗೆ ಭೂತೊಳೆನು 14ಕ್ಕೆ ಸೇರ್ಸವು ನಾವು ಯಾನು ವೇದಿಕೆ ಎಡಿತಿನಂಚೆತ್ತನ ಮಾತ ಆಡಳಿತದ ಗುರ್ಕಾರ್ಯರನ್ನ ಕಳ್ಳ ಸೇರ್ದಿನಂಚೆತ್ತನ ದೈವಾಭಿಮಾನಿ ಭಕ್ತರಡ ಒಂಜಿ ವಾಸ್ತವಾಂಶೊನ್ನಿಕ್ಲ ಎದುರು ಬುಡ್ಪಾದೀಪೆ ಇನಿ ತುಳುನಾಡದ ದೈವಾರಾಧನದ ಕೊಡಿಯಡಿಟ್ಟು ಒಂಜಿ ರಡ್ಡು ಶಬ್ದದ ಬಗ್ಗೆ ವ್ಯಾಪಕವಾಯಿನ ಚರ್ಚೆ ಆವೊಂದುಂಡು. ಭೂತ ಬೊಕ ಸತ್ಯ. ತುಳುನಾಡು ನಮ್ಮ ಮಾತೆಲ್ಲ ಸತ್ಯಾರಾಧಕಿ ದ ಟ್ರುತ್ ವರ್ಷಿವ ತುಳುವಾಸ್ ಸತ್ಯ ಕಾಪುಂಡು ಸತ್ಯ ತೂಪುಂಡು ಸತ್ಯ ನಡಪಾವುಂಡು ಸತ್ಯ ಮೆರೆಪಾವುಂಡು ಸತ್ಯ ಗೆಂದಾವುಂಡು ಆ ಸತ್ಯನು ನಮ್ಮ ದೈವ ಅಂದಲೆತ್ತ ಆ ಬಂಡ ಭೂತ ಬಂಡದಾದ ಭೂತಾರಾಧನೆ ಇಜ್ಜ ಉಂಡು. ಸತ್ಯಾರಾಧನೆ ಬಂಡ ಪ್ರಾಕೃತಿಕ ಶಕ್ತಿಲ್ಲ ಆರಾಧನೆ ಅವು ಸತ್ಯಾರಾಧನೆ. ಓಕ್ ಪುಟ್ಟಿಜ್ಜ ಒಯ್ಕ ಸಾವಿಜ್ಜ ಪುಟ್ಟು ಸಾವು ರಾಹಿತ್ಯವಾಯಿನ ಅಗ್ಗಿಡು ಕರ್ಚಂದಿನ ದೊಂಬುಡು ಉನುಗಂದಿನ ನೀರಿಡ ಬೊದುಳಂದಿನ ಗಾಳಿಡ ರಾವಂದಿನ ಆ ಜಂದಿನ ಮಾಜಂದಿನ ತೋಜಂದಿನ ಅಳತೆಗೆ ಎಕ್ಕಂದಿನ ಎಣಿಕೆಗೆ ತಿಕ್ಕಂದಿನ ದಾದನ ಒಂಜಿ ಸಗತಿಂಡು ಆ ಸಗತಿನಂಗೆ ಬಗತಿಂಡು ಐದಾತ್ರ ಮುಗುತಿಂಡು ಒಂದು ಸಂಕಲ್ಪ ಮಲ್ತಿನ ಪ್ರಾಕೃತಿಕ ಶಕ್ತಿ ಅವಿಯ ಫಲ ಸತ್ಯ. ಆ ಭೂತ ಅಂದಾಯರಾಪುಜಿ ಆ ಭೂತತ್ತೆ ಅಪಂಡ ಭೂತ ಬಂಡ ಹೋವು ಒಂಜಿ ವ್ಯಕ್ತಿ ನಿಕಲು ಮಾತಿರಲ್ಲ ಕೆವಿಕೊಂಡೆ ಮಲ್ತೆ ಕೇನುಡು ನಮ್ಮ ಕುಟುಂಬದ ದೈವಳಿಗಾವಡು ರಾಜ್ಯದ ದೈವಳಿಗಾವಡು ನಮ್ಮ ಪೋಪನೆ ಭದ್ರಾಡು ಸಂಕ್ರಾಂತಿ ಕರ್ಪೇರೆ ಪೋನಾಗ ಭೂತೋಗು ಸಂಕ್ರಾಂತಿ ಕರ್ಪೇರ ಪಣ್ಪೂಜ ಇನ್ನು ಎಂಕಲ್ನ ಸತ್ಯೊಳಗೆ ಸಂಕ್ರಾಂತಿ ಕರ್ಪೇರೆ ಪೋಪನೆ ಇಂದ ಪಣ್ಪನೆ ಇನ್ನು ಸತ್ಯೊಳ್ನವಳು ಸತ್ಯೊಳ್ನ ನಡೆಟ್ಟು ಚೌತಿ ಬರ್ಬೇಕು ಕರ್ಪೇರೆ ಪಣ್ಪನೆ ಅಪಂಡ ಭೂತೊಳಗೆ ಬಂಡೆಯಪ್ಪ ವರ್ಷಗೊರ ಪಣ್ಪಿನಿ ಇನಿಯನ್ನ ಕುಟುಂಬದಿಲ್ಲಲ್ಲ ಭೂತೊಳಗೆ ಆಯ್ತು ಅರ್ಥದಾದ ಎನ್ನ ಕುಟುಂಬದಿಲ್ಲಲ್ಲ ಬೇಷ ಸಂಕ್ರಾಂತಿ ದಾನಿ ನಡಪನ ಕಟ್ಲೆ ಪಿರಾಕಡು ಬೇಷ ಸಂಕ್ರಾಂತಿ ದಾನಿಯೇ ನಾಗಾಗ ತನಮೈತೊಂತೇನೆ
ದೇಶ ಸಂಕ್ರಾಂತಿ ದಾನಿಯೇ ನಮ್ಮ ಹಿರಿಯಾಕ್ಲಿನ ಪದ್ನಾಜಕ್ಕೆ ಸೇರ್ಸವಂತನೆ ಅಪ್ಪಗ ಒಂಜಿ ವ್ಯಕ್ತಿ ಆಯೆ ಆಸೆಡ್ ಸೈಪೆ ಬಂಡ ಎಂಚ ಯಾನ್ ಪಣದಿತ್ತೆ ಎಂಚ ಇನಿ ಎಂಗೆ ಇಡೆ ಪೋಯರಂಡು ಗುರುವಾಯಿನ ಕೆರೆಗೆ ಪೋಯರಂಡು ರತ್ನಗಿರಿಗೆ ಪೋಯರಂಡು ಎಲ್ಲೆತ್ತೆಲ್ಲಂಜಿ ಎಲ್ಲೆ ಒಂಜಿ ನೇಮುಂಡು ಐತ ಮನದನೆಂಜಿ ಧರ್ಮ ನೇಮುಂಡು ಐತ ಮನದನೆಂಜಿ ಕಾರ್ಯಕ್ರಮ ಉಂಡು ನೆಕ್ಕಪುರ ಪೋಯರಂಡು ಐತೊಟ್ಟಿಗೆ ಎಂಗೊಂಜಿ ಇಲ್ಲು ಕಟ್ಟೋಡು ಎಂಗೆ ನನೊಂಜಿ ಕಾರದೆಪ್ಪಡು ಇಂಚಪುರ ಆಸೆಡುಪ್ಪೆ ಸಾದಿಡು ಪೋನಾಗ ಪಟಕ್ಕ ಸೈತಂಡ ಆಸೆದೊಟ್ಟಿಗೆ ಸೈತಿ ನಡೆದ ಅವರ ಆ ಸೈತಿನ ಪೊರ್ತುಡು ಆ ಮರಣನು ಕಾಲೆ ಅಂದಲೆಪ್ಪೇರು ಐಕ್ ಬೋಡಾದು ಇಲ್ಲದುಳೈ ಸೈತಿತ್ತಂಡ ಓಡುದೆಪ್ಪನು ಕಾಲೆ ಬಿದೈ ಪೋವಡನ್ ಅಪ್ಪಗ ಆಸೆಡು ಸೈತಿನ ಆತ್ಮನು ನಮ್ಮ ಕಾಲೆ ಅಂದಲೆಪ್ಪನು ಗೊತ್ತಿಪ್ಪನಿಗಳಿಗೆ ಆ ಕಾಲೆ ಪರಿಶುದ್ಧಾಪನಿಯಪ್ಪ ನಮ್ಮ ಧೂಳೊಪ್ಪರ್ದು ಸಾವುವರೆ ಮುಟ್ಟೋ ಕರ್ಮಾಂಗನು ದೆತ್ತೊನ್ನಂಚೆತ್ತಿನ ಆಯನ ಮಗೆ ತರಕ್ಕೆ ಕೊಟುಗ ಪಾರ್ದು ಉಗ್ಗೆಲ್ದ ನೀರಿನ ಕನತ್ತದು ಚಾವಡ್ದ ಬಾಮಡು ಧೂಪ ದೀಪ ದೀದು ಆಯೆ ದೀದು ಮಾಡಬರಿಟುಂತುನಗ ಇಲ್ಲದ ಪೊಂಜನಕಲು ಕೊಡುಕಬಾರ್ದು ಮುರಿಯ ದೀಪನ ಕ್ರಮ ನನಗೆ ಗೊತ್ತಿಪ್ಪು ಮುರಿಯ ಬಂಡ ಎಂಚ ಪುದರ್ ಬಂಡದ ಮುರಿಯತ್ತು ಸಂಬಂಧ ಬಂಡದ ಮುರಿಯ ತಮ್ಮಲೆಂದಂಡ ಉಲೋ ತಮ್ಮಲೆ ಅಮ್ಮೆಂದಂಡ ಉಲೋ ಅಮ್ಮೆರೆ ಅಜ್ಜರೆಂದಂಡ ಉಲೋ ಅಜ್ಜರೆ ಅಂದ ಪಣಪುನಂಚೆತ್ತಿನ ಕ್ರಮ ಸಂಬಂಧದ ಮಿತ್ತು ಮುರಿಯ ಪೊಂಜನಕಲು ಕೊಡುಗಬಾರ್ದು ಮುರಿಯ ದೀಪನಿ ಆಂಜನಕಲು ಮಾಡಬರಿಯೇ ರಡ್ಡು ಕೈಲ್ಲ ಪಿರೌದು ಇದು ಪನ್ಪನ್ ಏರಾಣ್ಲ ಇತ್ತ ಕೈ ಇಂಚದಿಂದ ಈಯರೆಗೆ ಮುರಿಯದೀಪಿನ ಮಾರೆ ಅಂದಕ್ಕೆ ಎನ್ನ ಕ್ರಮಂಡು ಇಂಚ ಮುರಿಯದೀದು 11 ದಿನನ 13 ದಿನನ ಮುರಿಯದೀದಾದು ಆನಿದ ದಿನ ಊರ್ದ ಮಡಿವಾಳ ಸಮುದಾಯದಾರ ಬತ್ತದು ನೀರಲ್ಲಿ ಬತ್ತದು ತಲಿಪು ತಲಿತದು ಧೂಪೆದವಳು ಪೀಲಿ ಕಟ್ಟದು ಅವಳು ಸಿಂಗದನ ಕಟ್ಟದು ಅವಳು ಮಂಜೊಲರಿ ಪತ್ತದು ಅವಳ ಆಯಿನ ಶುದ್ಧ ಆಯಿ ಬೊಕ್ಕ ಆ ಕಾಲೆ ಪೋದು ಕುಲೆ ಆಪುನ್ ನಮ ಸಾವುದಾನಿ ಉಳೈಲೆಪ್ಪುನು ಒಂಜಿರೆ ಪಾರ್ದು ಅಂದೆ ನಮ ಒಂಜಿರೆ ಪಾರ್ದು ಕುಲೆಯಲ್ಲಿ ಉಳೈಲೆಪ್ಪುನು ಕುಲೆಕ್ಕ ಬಲಸುಂಡತ್ತೆ ಐದು ಬೊಕ್ಕ ಪದ್ರಾಡು ಸಂಕ್ರಾಂತಿ ಕರಿದು ಪದ್ರಾಡು ಸಂಕ್ರಾಂತಿ ಚೌತಿ ಪರ್ಬ ಮುಡಿಪುಂದು ಕರಿದಾದ 1 ವರ್ಷ ಕರಿದಾಯಿ ಬೊಕ್ಕ ನಮ್ಮ ಕುಟುಂಬದಿಲ್ಲಲು ನಮ್ಮ ಹಿರಿಯ ಆಕ್ಲಿನ ಉಳೈಲೆಪ್ಪುನಂಚೆತ್ತನ ಕ್ರಮ ಆಯ್ತ ಅರ್ಥ ಆತನೇಟ ಕುಲೆ ಆದಿತ್ಯನಂಚೆತ್ತನ ವ್ಯಕ್ತಿ ಆನಿಗೆ ಭೂತಾಪುನಿ ಐಕ ಭೂತೊಳೆಗಾದ ಕುಟುಂಬದ ಪ್ರಧಾನ ಸತ್ಯ ಆಯಿನಂಚೆತ್ತಿನ ಪಂಜುರ್ಲಿನ ಸೇರಿಗೆಡಾಪುನಿ ಎಂದು ಬಣಪನೆ ನಮ್ಮ ಗೌರವಾನ್ವಿತ ವಿಧಾನ ಪರಿಷತ್ ಸದಸ್ಯರು ಐನ ಜಿತ್ತಿನ ಪ್ರತಾಪ್ ಸಿಂಹ ನಾಯಕ್ ಮೇರೆ ಈ ಪೊರ್ತುಡು ಚಾವಡಿಗೆ ಬರಂದುಲ್ಲೆರಿ ಅಂಚನೆ ಪೀತಾಂಬರ ಹೆರಾಜೆ ಗೆಜ್ಜಗಿರಿ ಕ್ಷೇತ್ರ ಕೋಟಿ ಚೆನ್ನಯ ಕೂಟದ ಗುರುಕಾರ ದಯಮಲ್ತದ ಚಾವಡಿಗೆ ಬರೋಡು ಸಂಪತ್ ಸುವರ್ಣರು ಅಕ್ಲೇನೆ ಎತ್ಕೊಂಡು ಪಣದಕ್ಕೆ ಏನೊಂದಿಲ್ಲ ಅಕ್ಲೆಗೆ ಪೀತಾಂಬರ ಹೆರಾಜೆ ದಯಾನಂದ್ ಕತ್ತಲ್ ಸರ್ ಬೇರೆಗೆ ಅನುಕರೊಂದಿಲ್ಲ ಆಲೋಚನೆ ಮಲ್ಪಡು ಅವೇನು ಅಕುಲು 17 ಸೇರಿಗೆಡಾಪನಿಂದ ಐಕ ಭೂತೊಳೆಗೆ ಬಣ್ಪನೆ ಐಕ ಬಣ್ಪನೆ ಸಾರಮಾನ್ಯ ಭೂತೋಳು ಮಾನ್ಯ ಬಂಡ ನರಮಾನಿ ಸಾರಮಾನ್ಯ ಭೂತೋಳು ಪಣ್ಪನೆ ಐತ ಅರ್ಥ ಇನಿತ ದಿನ ದಾನೆ ಆತಂಡು ನಮ್ಮ ಧರ್ಮದ ಇವಳ ಭೂತ ಆತಂಡು ಮಾತಲ ಭೂತ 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 ಬಣ್ಪುನ ಶಬ್ದೋರ್ದ ಹತ್ರ ಒಂಜಾತ್ ಲೇಖಕರ ನಕಲು ಪುಟುದು ಇತ್ತೆ ಓಡೆ ಮುಟ್ಟ ಆತಂಡು ಕೇಂಡ ಅಣ್ಣರೆ ನಮ್ಮ ಪೂರ ರಾಜಂದೈವ ಸಮೇತ ತುಂಡು ಭೂತಾತನ್ ದಾಯ ಬನ್ಲೆ ಇನಿ ಸಾಮಾಜಿಕ ಜಾಲತಾಣ ಪಣಪುನವು ತಿಕ್ಕಿನಕ್ಕಲ್ನ ಸ್ವಾತಂತ್ರ್ಯ ಆದ ಪೋತುನು ಆ ಮುಖೇನ ಏರೆಲ್ಲ ಕತ್ತಿ ಇಜ್ಜಂದೆ ಕಡಪೆರೆ ಹಾಪುಂಡು ಚೂರಿದ ಅಂತೆ ಕುತ್ತೆರೆ ಹಾಪುಂಡು ಈ ಪರಿಸ್ಥಿತಿ ನಿರ್ಮಾಣ ಆತನು ಬೊಕ್ಕೊರೆನ ಮಸ್ತಕದ ಬರವನ ಪುಸ್ತಕ ಹೋಗಿಟ್ಟಿ ಸಾದು ಆ ಮುಖೇನ ಅಕುಲು ತನಕಲೆಗೆ ಬೋರ್ತಿಲಕ ಪಣಪುನ ಪರಿಸ್ಥಿತಿ ತುಪ್ಪ ಉಂದೇನೆ ನಮ್ಮ ಅರ್ಥ ಮಲ್ತೋ ನೋಡು ಒಂಜಿನೆ ರಡ್ಡನಿದ ಅದೇ ಯಾನ ಮಾತಿರ್ಲ ವಿಜ್ಞಾಪನೆ ಮಲ್ಪನು ಸತ್ಯ
ಇನಿತ ದಿನ ನಮ್ಮನ್ನು ಸತ್ಯ ಕಾಪುಂಡು ಪನ್ಪೆನಕ್ಕೆ ಒಂಜಿ ಉದಾಹರಣೆಗೆ ಕೊರ್ಪೆ. ಒಂಜಿ ವೇಳೆ ಒಂಜಿ ಆಲೋಚನೆ ಮಲ್ಪುಲೆ ಇನಿ ನೇಮ ಒಂದುಂಡು ಈ ವ್ಯವಸ್ಥೆ ಮಲ್ಪೋಡುಂದಂಡ ಆ ಆಡಳಿತದಕ್ಕಲು ಮಲ್ಪುನಂಚೆತ್ತನ ಬಂಗ ಎಲ್ಲದ ದಿನ ಎಂಕುಲು ಪೋದು ಚಲನಚಿತ್ರುಡು ನೇಮ ಕಟ್ಟಿಯ ಬತ್ತಗ ಎಲ್ಲ ದಿನ ಕ್ಷೇತ್ರುಡು ನೇಮ ಮಲ್ತನ ನೇಮಗ ಮೌಲ್ಯದಾದ ಮೌಲ್ಯ ಬತ್ತಂಡೆ ಅಪಗ ಈತ ಸಹಸ್ರಮಾನ ಕಾಲದ ಶ್ರದ್ಧೆಡ ಆರಾಧನೆ ಮಲ್ತೊಂದುಳ್ಳಿರ ದೈವಳೇನು ಎಂಕುಲೇ ಬೋದು ದೈವ ಗೌಡಾಪನ ಸೊತ್ತುಲಿನ ತಯಾರು ಮಲ್ತು ಕೊರ್ಪುನೆ ಎಂಕುಲೇ ಬೋದು ದೈವದ ಸೊತ್ತುಲಿನ ಗಗ್ಗರಣ ಅಂಗಿನ ಕೊರ್ಪುನೆ ಅಪಗ ನಿಕುಲು ಈತ ಜನ ಶ್ರದ್ಧೆಡ ದೈವಾರಾಧನೆ ಮಲ್ಪುರತ್ತ ನೆಕ್ಕ ಬಿಲೆದಾದ ಬತ್ತಂಡೆ ಒಂದು ದೈವದ ಚಾಕಿರ್ದ ಕುಲಾಯಿನ ಎಂಕುಲು ದೈವಾರಾಧನೆಗೆ ಮಲ್ಪುನ ಮೋಸ ಒಂದು ಅನ್ಯಾಯ ಒಂದು ಎಲ್ಲದ ದಿನ ಪನ್ಪುನ ಪಾತೆರಂಡು ಗಡಕಡತ್ತನಂಡ ದೇವರೆಗೆ ಬುಡ್ತಿನ ಬಸವೆಂದ ಅಂಡ್ಲ ಪಿಲಿ ಪತ್ತುಂಡು ಗಡು ಕಡತಂಡ ದೇವರೆಗೆ ಬುಡ್ತಿನ ಬಸವೆಂದ ಅಂಡ್ಲ ಪಿಲಿ ಪತ್ತು ನಾವು ಎಂಕ್ಲೆಲ್ಲ ಬುಡ್ಪೂಜಿ ಎಲ್ಲ ಎಂಕುಲು ದೈವದ ಕಲಕ್ ಅನ್ಯಾಯ ಮಲ್ತಂದಂಡ ಖಂಡಿತವಾದ್ಲ ಎಂಕ್ಲೆಲ್ಲ ದೈವ ಬುಡ್ಪೂಜಿ ಉಂದೇನು ಅರ್ಥ ಮಲ್ತು ನೋಡು ಬೊಕ್ಕ ಯಾನ ಮಾತ ದೈವದ ಆಡಳಿತದ ಕೆಲ ವಿಜ್ಞಾಪನೆ ಮಲ್ಪುನು ಏತು ಸರಿ ಏತು ತಪ್ಪು ಬಂದು ಕೆಲ ವಿವೇಚನೆಗೆ ಬಿಡ್ತು ನಾವು ದೈವಾರಾಧನೆ ಪಣಪು ನಾವು ಖಾಲಿ ನೇಮ ಕಟ್ನಕಲ್ಲ ಹಕ್ಕತ್ತು ಅವು ಪ್ರತಿ ಒಂದು ವರ್ಗದ ಕಲ್ಲ ಹಕ್ಕು ಇನ್ನು ದೈವಾರಾಧನೆ ಅಪಮೌಲ್ಯ ಆವಂದಿನಲ್ಕ ಸಾರ್ವಜನಿಕ ವೇದಿಕೆಡೆ ಐಕ ಅನ್ಯಾಯ ಆವಂದಿನಲ್ಕ ಅವು ತಿಕ್ಕಿನಲ್ಪ ನಮ್ಮ ಸೂತ್ರ ಬಿಡ್ದು ಕಡಪಂದಿನಲ್ಕ ದೈವದ ಕೊಡಿಯಡಿದ ಕಟ್ಟು ತಪ್ಪಂದಿನಲ್ಕ ಮಾತ ದೈವಾರಾಧಕರು ಜಾಗೃತೆ ರಾವಡು ಒಂಜಿ ವೇಳೆ ನೇಮ ಕಟ್ಟು ನಂಚೆತ್ತನ ವ್ಯಕ್ತಿ ಅವು ದಯಾನಂದ ಕತ್ತಲ್ತಾರ ತತ್ತಲ್ಲ ನಿಕುಲು ದೈವದ ಕೊಡಿಯಡಿಟ್ಟು ನಿಕುಲು ಕೇನೋಡು ನಿಕುಲು ಕೇಂಡಿ ಜನಂಡ ಎಲ್ಲದ ದಿನ ಆ ತಪ್ಪುಗೂ ನಿಕುಲೇ ಸೋಪಾನ ಪಾಡ್ಲೆ ಕಾಪುಂಡು ದಾಯಂದ ಕೇಂಡ ನೇಮ ಕಟ್ಟುನಕುಲು ಬೊಕ ಆಡಳಿತದಕುಲು ಒಂಜಿ ಮೋನೆದ ರಡ್ಡು ಕಣ್ಣಿತ್ತಿನಲ್ಕ ಒಂಜಿ ಸರ್ರೋದ ರಡ್ಡು ದಂಗಿತ್ತಿನಲ್ಕ ಅವು ಮಲ್ಲ ಎಲ್ಲಿಯ ಬಂಡ್ಬನ ಪ್ರಕ್ರಿಯತ್ತು ಅಂಚಾಯಿ ನಡೆದ ಅವರ ದೈವದ ಕೊಡಿಯಡಿತ ವಾ ವ್ಯತ್ಯಾಸ ಉಂಡ ಅವೇನು ಮಾಧ್ಯಮಡು ಕುಲ್ದು ಚರ್ಚೆ ಮಲ್ಪುನ ವ್ಯತ್ಯಾಸ ಅತ್ತು ಅವೇನು ನಮಕ್ ದೈವದ ಕೊಡಿಯಡಿ ಉಂಡು ಆ ಕೊಡಿಯಡಿಟು ಕೂಟ ಉಂಡು ಅವಳು ಸೇರ್ದು ನಮ್ಮ ತೀರ್ಮಾನ ಮಲ್ಪೊಡು ಈ ವಿವೇಚನೆ ದೈವ ಕಟ್ಟುನಗಲೆಗಳ ಬೋಡು ದೈವದ ನೇಮ ಮಲ್ಪವನ ಕಲೆಗಳ ಬೋಡು ಊರ್ದ ಕಲೆಗಳ ಬೋಡು ಅಪಗ ಮಾತ್ರ ದೈವಾರಾಧನೆ ವ್ಯವಸ್ಥೆ ಆ ಪರಿಶುದ್ಧ ಇರೇ ಸಾಧ್ಯತೆ ಉಂಡು ಇನ್ನು ಮಸ್ತ್ ವ್ಯತ್ಯಾಸವುಳ್ಳ ನಮ್ಮ ದೈವಳಿಗೆ ಪ್ರಚಾರ ಬೋಡ ಆ ಪ್ರಚಾರದ ಶಕ್ತಿಲತ್ತು ಅಕುಲು ವಿಚಾರದ ಶಕ್ತಿಲು ಐಕ್ಯಬೋಡದ ಅವು ಪ್ರದರ್ಶನದ ಕಲೆ ಎತ್ತು ದೈವಾರಾಧನೆ ಆ ಪ್ರದರ್ಶನ ಕಲೆ ಎತ್ತು ಅವು ನಿದರ್ಶನ ಕಲೆ ಐಕ್ಯಬೋಡಾದ ಇನಿ ಒಂಜಾತ್ ನಮ್ಮ ವ್ಯವಸ್ಥೆಲು ದೈವಾರಾಧನೆದ ಮೂಲ ವ್ಯವಸ್ಥೆಗೆ ಧಕ್ಕೆ ಆವೊಂದುಂಡು ಅವನ ದಯಮಲ್ತದೆ ನಮ್ಮ ಒಟ್ಟಾದ ಸೇರ್ದು ಸರಿಮಲ್ಪುಗ ಪಣಪನ ಪಾತೆರ ಪಂಡೊಂದು ಇನಿ ಪೊರ್ತು ಕಡೆಸದ ಬತ್ತ ನಡೆದವರ ದೈವದ ಸೇವೆ ಅವಳು ನಡಪೆರೆತ್ತಿ ನಡೆದವರ ಏನನ್ನು ಲೆಪ್ಪಡಾದು ಪಾತರೆ ಅವಕಾಶ ಕಲ್ಪಿಸಾದು ನನ್ನ ದುಂಬುದ ದಿನಕ್ಕೂ ಇಡ್ಲ ದೈವಾರಾಧನದ ಕೊಡಿಯಡಿಟ್ಟು ಯಾನ ವಿನಮ್ರವಾದ ಪಣಪನೆ ಮಾತ ದೈವದ ಆಡಳಿತದ ಕಲ್ಡ ದಯಾನಂದ ಕತ್ತಲ್ ಸಾರಂತೂ ರಾಮೇಶ್ವರ ನೀಲೇಶ್ವರ ಅಂಕೋಲ ತುಳು ರಾಜ್ಯದ ಗಡಿಪುಡೆ ಬುರ್ದು 5 ಪಿದೈಬೋದು ನೇಮ ಕಟ್ಟುಜೆ ಅಲ್ತ ನೇಮ ಹೆಂಗೆ ಬಿಡ್ಚಿ ಅವು ಕೋಟಿ ಕೊರ್ನಲ ನೇಮ ಕಟ್ಟುಜಿ ಕೋಟಿ ಕೊರ್ಪರನಲ್ಲ ನೇಮ ಕಟ್ಟುಜಿ ಎನ್ನ ತರಕ್ ಕೇಪ್ಲ ಪೂ ಬಿಡ್ದು ಬೇತೆ ಪೂ ಕೇಪ್ಲ ಬೇತೆ ಪೂ ಇತ್ತನಲ್ಲ ಕೇಪ್ಲ ಪೂದ ಅಂತೆ ನೇಮ ಕಟ್ಟುಜಿ ದೈವಾರಾಧನೆ ಕೊಡಿಯಡಿದ ಸಾಂಪ್ರದಾಯಿಕ ಚೌಕಟ್ಟೆಂಚಿನುಂಡ ಅವೆನ ಮೀರ್ದು ದಯಾನಂದ ಕತ್ತಲ್ ಸಾರ್ ಕೆಲಸ ಮಲ್ಪುಜಿ ಒಂದು ಯಾರು ನಿಕ್ಕಲ್ ಎದುರು ಕೊರ್ಪುನ ಪ್ರತಿಜ್ಞೆ ಯಾನು ಚಲನಚಿತ್ರ ನಾಟಕ ಸಮ್ಮೇಳನ ಮೆರವಣಿಗೆ ನೆಕ್ ದೈವದ ಅನಿಯಲಂಕಾರ ಗಗ್ಗರ ಸೊತ್ತು ಯಾನು ಕೊರ್ಪುಜಿ
ಆ ಮುಖೇನ ನಿಕ್ಕಿಲೆಗಾವಡು ದೈವಗಾವಡು ಯಾನು ವಂಚನೆ ಮಲ್ಪುಜಿ ಅಂಚಂದು ದೈವದ ಸಂಧಿಪಾರ್ಧನ ಪಂಡು ಕೊರ್ಪೆ ದೈವದ ಸಂಧಿಪಾರ್ಧನ ಪಂಡು ಕೊರ್ಪೆ ದೈವದ ಕಥೆಕ್ಲೇನ ಪಣಪೆ ದೈವದ ಬಗೆಟ್ ಜಾಗೃತಿ ಮೂಡಿಸವನ ಉಪನ್ಯಾಸ ಕೊರ್ಪೆ ದೈವಳ್ನ ಬಗೆಟ್ ಜಾಗೃತಿ ಮೂಡಿಸವನ ಉಪನ್ಯಾಸ ಕೊರ್ಪೆ ಆತ ಮಾತ್ರ ತಂದೆ ಯಾನು ದೈವಳಿಗೆ ಕಲಿಗಂಗಸರ ಉಂಡಾಯಿಜ್ಜ ಪಂಪನ ರಡ್ಡನೆ ಆಂಟ ಸಾಮಾಜಿಕ ವ್ಯವಸ್ಥೆಗೆ ಧಕ್ಕೆ ಪುಣನಂಡ ಕಲಿಗಂಗಸರ ದಾಂತಿನ ದೈವದ ಚಾಕಿರಿ ಯಾನು ಮಲ್ಪೆ ಕಲಿಗಂಗಸರ ದಾಂತೆ ದೈವದ ಚಾಕಿರಿ ಯಾನು ಮಲ್ಪೆ ದುಶ್ಚಟ ಮುಕ್ತವಾಯಿನಂಚತ್ತನ ದೈವಾರಾಧನೆ ಆವುಡು ಪನ್ಪುನ ಸಂಕಲ್ಪ ನಮನ ಮಾತೆರ್ಲಿ ಇತ್ತನ ನಂಡ ಅವೇ ಪ್ರಕಾರಡು ಯಾನು ನಡಪೆ ಇಂಚ ಮಾತ ದೈವಾರಾಧಕ್ಕೆಲ್ಲ ಮನಸ್ಸು ಮಲ್ತಂಡ ಬಾರಿ ಎಡ್ಡೇ ಪಣಪುನ ವಿಜ್ಞಾಪನದೊಟ್ಟಿಗೆ ತಪ್ಪು ಪಣಪುನ ಪ್ರತಿಯೊಳ್ಳಾಪುನ ಏರ್ಲ ಪರಿಪೂರ್ಣ ಪಣದಿಜ್ಜಿ ಎನರ್ದಲ ಮಸ್ತ್ ತಪ್ಪಾದಿಪ್ಪು ಆಂಡ ಆ ತಪ್ಪುನು ತಪ್ಪುಂದೆ ಒತ್ತೊಂದು ಒಪ್ಪುನು ಒಪ್ಪುಂದೆ ಕಟ್ಟೊಂದು ನಮ್ಮ ಎಂಚಿನ ದೈವದ ವ್ಯವಸ್ಥೆ ಉಂಡ ಅವೇನು ದೈವದ ಕೊಡಿಯಡಿಟ್ಟು ತೀರ್ಮಾನ ಮಲ್ಪಡು ವಾ ಕಾರಣಗುಲ ಸೂತ್ರದ ಪಿದೈಪೋಯರ ಬಲ್ಲಿ ದಾಯೇ ನಮ್ಮ ಸೂತ್ರದ ಗುಳಿಗನ ನಡೆಟುಲ್ಲ ನಮ್ಮ ಸೂತ್ರದ ಗುಳಿಗೆ ಬಂಡ ಇನಿ ಬೆತೆ ಬೇತೆ ಸ್ವರೂಪ ಆತಂಡು ಭಾರಿ ಬೇಜಾರಾಪುಂಡು ಒಂಜಿ ಗುಳಿಗೆ ಇಪ್ಪುನ ಇನಿ ನವ ಗುಳಿಗೆ ದ್ವಾದಶ ಗುಳಿಗೆ ಎಂಚಿನಂದು ಹೆಂಗೆ ಅರ್ಥ ಆಬುಜಿ ಡಾಕ್ಟ್ರ್ ಯಾರು ವಕೀಲರು ಡಾಕ್ಟ್ರ್ ದಂಡಗೆ ಎಂದುಲೆ ಆ ಗುಳಿಗೆ ಅಂದಕ್ಕೆ ಅಂಚಿತನ ಪರಿಸ್ಥಿತಿ ಇತ್ತೆ ಆ ಪರಿಸ್ಥಿತಿ ಆತನು ಅವಾಗ ಇನ್ನು ಬೆತೆ ಬೇತೆ ರೀತಿನ ಒಂಜಿ ಕೊರಗ ತನಿಯಾಗ ಮದಿಮೆನೆ ಆತಿಜಿ ಪಾಪ ಅಲ್ಲಿಗೆ ಆಗ ಧರ್ಮಗೂ ಅಪಮಾನ ಮಲ್ಪುನಲ್ಕ ಏತು ಒರ್ಂಬನ ಏಳ ಬೊಡೆದಲ್ಲಿನ ಧರ್ಮಗೂ ಕಾಸು ಕೊರಂದೆ ಕೊಡ್ತೀರಿ ದಾಲ ಖರ್ಚಿಜ್ಜಂದೆ ಕಾಸ್ಗೆ ಎಂಚಿನ ಪುರ ವಂಚನೆ ಅವನುಂಡು ಯಾನು ಬಣ್ಪನೆ ಸಾರ್ವಜನಿಕ ವಿಭಾಗದ ಆಪನ ತಪ್ಪುಲೆ ನಮ್ಮ ಖಂಡಿಸೈನಲ್ಕನೆ ದೈವದ ಕೊಡಿಯಟಾಪನ ತಪ್ಪುಲೇನ ಮಾತ ಆಡಳಿತದಕ್ಕಲು ಒಗ್ಗಟ್ಟಾದ ಒಂದೇನು ಉಂತವನ ಕೆಲಸ ಮಲ್ಪುಲೆ ಈ ಬಗೆಟ್ ದಯಾನಂದ ಕತ್ತಲ್ ಸರ್ ಏನರ್ದು ಏತು ಸಾಧ್ಯತೆ ಉಂಡು ಆತ ನಿಖಲ್ನೊಟ್ಟಿಗೆ ಉಳ್ಳೆ ಪನ್ಪನ ಪಾತೆರ ಪಂಡೊಂದು ಇನ್ನಿತ ದಿನ ನಿಖಲ್ ಮಾತೆರ್ಲ ಈ ಕಾರ್ಯಕ್ರಮನು ಪುರ್ಲು ಕೂಟಾದರೆ ಯಾನ ಮುಖ್ಯವಾದ ಈ ಕಾರ್ಯಕ್ರಮದ ಸಂಘಟಕರಿಗೆ ಕೋಟಿ ನಮಸ್ಕಾರ ಮಲ್ಪೆ ಅಕ್ಕಲೆಗೆ ಮಲ್ಪೊಲಿತ್ತನು ಗುಳಿಗೆ ದೈವದ ಕ್ಷೇತ್ರಗೂ ಎತ್ಲ ಭಂಡಾರಗೂ ಬರಡು ನೇಮ ಮಲ್ಪುಗ ಗೌಜಿ ಮಲ್ಪುಗ ಪೂರಬಲಿ ಪಣೋಲು ಇತ್ತಂಡು ಆಹಾ ಖಾಲಿ ಎಂಕ್ಲೆಗೆ ಸನ್ಯಾಸಿ ಗುಳಿಗನ ನೇಮಾಂಡ ಯಾರಂದು ಮೂಲಿತ್ತಿನ ಧರ್ಮ ದೈವಗೂ ನೇಮ ಪಂಡದಾದ ಕಟ್ಟು ಪರಂಪರೆ ಪಂಡದಾದ ಪೂರ್ವ ಪರಂಪರೆದಾದ ಐ ತೊಟ್ಟಿಗೆ ದೈವದ ಕೊಡಿಯಡಿತ ವರ್ಗದ ಕಲ್ಲ ಮೌಲ್ಯದಾದ ಒಂದೇನು ಜಗತ್ತಿಗೆ ತೆರಿಪವನಂಚೆತ್ತನ ಕೆಲಸ ಮಲ್ಪೊಡು ಪಣದ ಪಿದರ್ದರತೆ ನಿಗಲೆ ಕೋಟಿ ನಮಸ್ಕಾರ ಒಂದು ದುಂಬುದ ದಿನೊಕ್ಕಲೆಡೆ ಯಾನ ಆಡಳಿತದ ಕಲ್ಲ ಒಂಜಿ ವಿಜ್ಞಾಪನೆ ಗಡಿಪತ್ತನಕಲಿ ಇಪ್ಪುನ ಕಟ್ಟುಪಾಡು ನೇಮ ಕಟ್ಟುನಕಲಿ ಇಪ್ಪುನಂಚೆತ್ತನ ಕಟ್ಟುಪಾಡು ಒಂದು ಪರಿಪೂರ್ಣವಾದ ದಾಖಲೀಕರಣ ಅವನಂಚೆತ್ತನ ಅವಶ್ಯಕತೆ ಉಂಡು ಅನಿವಾರ್ಯತೆ ಉಂಡು ಒಂದೇನು ಮಲ್ಪುನಗ ಇತ್ಯದ ಯುವ ಜನಕುಲ ಕಲಾವಿದರಾದಿಪ್ಪು ಅತ್ತಂಡ ಹಿರಿಯ ಕಲಾವಿದರಾದಿಪ್ಪು ಮುಕ್ಲಿನ ಮಾತೇನಿಲ್ಲ ಏಕಸೂತ್ರೋ ಕನ ತುಂತಾದ ಮಾತ ಆಡಳಿತ ವರ್ಗ ಚಾಕಿರಿ ವರ್ಗದಕ್ಲೇನು ಏಕಸೂತ್ರೋ ಕನ ತುಂತಾದ ಒಂದಕ್ಕೆ ಸರಿಯಾಯಿನ ತೀರ್ಮಾನ ಕೊರಡು ಯಾನ ಮಾತ ಬಣ್ಪುನೆ ತುಳುನಾಡದ ಏರಾಣ್ಲ ಒಂಜಿ ವರ್ಗ ಇತನೇಟ ಓಲ್ಲ ತತ್ತದು ಯಕ್ಷಗಾನದ ನಾಟಕದ ಸಮ್ಮೇಳನದ ಮಲ್ತಿತ್ತರಡ ಐಕ ಮಾಪುಂಡು ದಾಯೆ ಕರಿನೆಕ್ಕ ಕಟ್ಟೆ ಅತ್ತುವರಿನೆಕ್ಕ ಕಟ್ಟೆ ಈತನ ಅತ್ತ ಆಯ್ನ ಆತುಕೊಂಡು ನನಮಿತ್ತಿಗೆ ಅಂಚಿನೆಕ್ಕ ಆಸ್ಪದ ಕೊರ್ರೆಬಲ್ಲಿ ನನಮಿತ್ತಿಗೆ ಅಂಚಿನ ಆಸ್ಪದ ಅಂಡ ನಮ್ಮ ಒಂಜಿಪ್ಪು ನಮ್ಮ ದೈವದೇವರನ ಪಾದ ಮೂಲಗು ಖಂಡಿತ ದೀಪ ಏರು ಪನ್ಪೆನ ಈ ಕಾಲುಡು ಪೇರು ಪರ್ನಾಯನೆ ಬದುಕುಜೆ ವಿಷ ಪರ್ನಾಯ ಬದುಕುವೆನ ದೈವದ ಕೊಡಿಯಡಿಗೆ ಅನ್ಯಾಯ ಮಲ್ತಿನ ಅಕ್ಕಲಿಗೆ ಈತನೇಟ ಏರು ತಪ್ಪು ಮಲ್ತೀರ ಅಕ್ಕಲಿಗೆ ದೈವಳೆ ಮಾಪ್ ಮಲ್ಪುಲೆ ನನದುಂಬುಗು ತಪ್ಪು ಮಲ್ತಂಡ ಆಯ್ಕೆ ಸರಿಯಾಗಿ ನನ್ನ ಚಿತ್ತನ ಪ್ರಾಯಶ್ಚಿತ್ತ ನಿಖಲು ಕೊರ್ಲೆ ಪಣದು ಈ ಕ್ಷೇತ್ರದ ಸತ್ಯೊಳ್ಳ ನಟ್ಟೊಂದು ತುಳುವ ನಾಡದ ಮಣ್ಣ ಕಮ್ಮೆನ ಪರಡಡೂರವ್ರ ಮೇನ ಅಪ್ಪೆ ಮಣ್ಣದ ಮೈಮೇಕೆಯನ್ನಗ ಮೇಯ್ಮನಸವ ಇರ್ಮೆನ ಡೆನ್ನ ಡೇನನ ಡೆನನ ಡೇನನ ಡೆನ್ನ ಡೇನನ ಡೆನ್ನನ ಪನ್ಪೆಕೇನಲೆ ತುಳುವ ನಾಡದ ಮಾಯೋ ಕಟ್ಟದ ಪಾರ್ದನ ಕಡಲು ತೆಲೆಂಡಿಗೆ ಭೂಮಿ ಒರಿಂಡಿಗೆ ಪುಂಚೋದ ಮಣ್ಣಾಂಡಿಗೆ ಸತ್ಯ ನ್ಯಾಯಗೂ ನೀತಿ ಧರ್ಮಗೂ ಈ ಮಣ್ಣು ಕಣ್ಣಾಂಡಿಗೆ ಪನ್ಪುನ ಸಂಧಿದೊಟ್ಟಿಗೆ ಎನ್ನ ಪಾತ್ರೆಗೂ ಮುಗಿತಲು ಚುಕ್ಕಿದೀಪೆ ಮಾತೆರೆಗಳು ಸೊಲ್ಮೇಲೆ ಬಂಜಿದ ಪಡಿಕ್ ದೈವದ ಚ